ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿಗಳಿಗೆ ರವೆ ವಡದ ರೆಸಿಪಿ ತೋಜಾಂದುಲ್ಲೆ ವಿಡಿಯೋ ಸ್ಕಿಪ್ ಮಲ್ಪಂದಿತ್ತುಲ್ಲೆ ಬೊಕ್ಕ ಎನ್ನ ವಿಡಿಯೋ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರ್ ಅಗಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಯಾನಿ ರವೆ ವಡ ಎಂಚ ಮಲ್ಪುನ್ ಪಂದನಿಕಲೆ ತೋಜಾವೆ ಒಂದು ಕ್ರಿಸ್ಪಿ ಆದ ಬೊಕ್ಕ ಉಲೈ ಸಾಫ್ಟ್ ಆದ ಮಸ್ತ್ ಎಡ್ಡೆ ಆಪುಂಡು ರೆಸಿಪಿ ಬೊಕ್ಕ ಬೇಗ ಆಪಿನ ರೆಸಿಪಿ ಒಂದಿನ ಎಂಚ ಮಲ್ದಿನ ಪಂದೆ ಅಂತ ತೋಜಾವೆ ನಿಗಳಿಗೆ ಫಸ್ಟ್ ಏನು ಒಂಚಿ ಕಡಾಯಿ ದೀತೆ ಆ ಕಡಾಯಿಗೆ ರವೆ ಪಾಡೊಂದುಲ್ಲೇನು ಏನು ಮಸ್ತ್ ಸಪೂರ ರವೆಗೆ ತೊಂದೆ ಚಿರೋಟಿ ರವೆ ತಂಚಿನ ರವೆಗೆ ತೊಂದೇನೆ ಒಂದಕ್ಕೆ ಏನು ಮೂಜರೆ ಕಪ್ಪುದಾತು ಏನು ರವೆ ಪಾಡ್ದಿಗೆ ತೊಂದೆ ಒಂದು ರವನ್ ಚೂರು ಗ್ಯಾಸ್ ಚಾಲು ಮಲ್ತದೆ ಹದೋಟು ಪುತ್ಪೆ ಕೆಂಪಾವಡು ಪಂದಿಚ್ಚಿ ಚೂರು ಬೆಚ್ಚ ಅಂಡಯ್ಯವು ಏನು ಮಸ್ತ್ ಕಿಂಜ ರವೆಗೆ ತೊಂದೆ ಬೇತೆ ರವಲ ಗೆತ್ತೋನುಲಿ ನವ ಅಂಡ ಯಾನಿ ಮಸ್ತ್ ಸಪೂರ ರವೆಗೆ ತೊಂದೆ ಒಂದು ಇತ್ತೆ ಗ್ಯಾಸ್ ಸ್ಲೋ ಮಲ್ತದ ದಿವಡು ಇತ್ತೆ ಅನ್ನಕ್ಕೆ ಕಟ್ ಮಲ್ದಿತ್ತಿನ ಬೇರ್ ಸೊಪ್ಪು ಪಾಡೊಂದುಲ್ಲೆ ಬಕ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ ಗ್ರೀನ್ ಚಿಲ್ಲಿ ಬಕ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಮೀಡಿಯಂ ಸೈಜ್ ರೆಡ್ ನೀರುಳ್ಳಿ ಪಾಡ್ದೆ ಮುಂಚೆ ನಿಕಲೆ ಖಾರ ಎಂಚ ತಿನ್ಪರ ಆಯ್ತ ಮಿತ್ ಪಾಡೊಂಡೆ ನಾನು ಮಿಕ್ಸ್ ಮಲ್ಪೇನು ಗ್ಯಾಸ್ ಮಾತ್ರ ಐತೆ ಸ್ಲೋ ದಿಲೆ ಈ ಜಂಡ ಬಂದ್ ಮಲ್ತದ್ದು ಮಿಕ್ಸ್ ಮಲ್ತೊಂಡಲ್ಲ ಹಾಕೊಂಡು ಇತ್ತೆ ಅನ್ನಕ್ಕೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ವೆ ಒಂದೊಂಚಿ ಸೀಕ್ರೆಟ್ ಟಿಪ್ಸೇ ಪನೊಂದುಲ್ಲ ಅನ್ನಕ್ಕೆ ನೆತ್ತ ಟೇಸ್ಟ್ ಮಸ್ತ್ ಎಡ್ಡೆ ಹಾಕೊಂಡು ನಿಗಳಿಗೆ ಇಷ್ಟ ಆಪುಜಿಂದ ಅಂಡ ಶುಂಠಿ ಕಟ್ ಮಲ್ತದ್ಲ ಪಾಡೋನಲ್ಲಿ ಇತ್ತೆ ರುಚಿಗೆ ಬೋಡನದು ಉಪ್ಪು ಪಾಡೊಂದುಲ್ಲೆ ಇಂಚವರನಿಕುಲು ರವೆ ವಡ ಟ್ರೈ ಮಲ್ತುದುತ್ತುಲೆ ಬೇಗ ಆಪಿನ ಒಂದು ಮಸ್ತ್ ಕಾಪೋಡು ಪಂದಿಚ್ಚಿ ಮದುವಡ ಮಲ್ಪುನಾತ್ ಪುರ್ತನೆಕ್ ತಾಗುಚಿ ಒಂಜಿ 10-15 ನಿಮಿಷದೊಲೆ ಒಂದು ಆಪುಂಡು ಇತ್ತೆ ನೀರು ಪಾಡೊಂದುಲ್ಲೆ ಎನ್ ಓ ಬೌಲ್ಡ್ ರವೆ ಪಾಡ್ದೆ ಅವೇ ಬೌಲ್ಡ್ಲ ನೀರು ಪಾಡೊಂದುಲ್ಲೇನು ಏನು ಮೂಜರೆ ಕಪ್ಪುದಾತು ರವೆ ಪಾಡ್ದೆ ಐಕೆನ್ 5 ಕಪ್ಪುದಾತು ನೀರು ಪಾಡೊಂದುಲ್ಲೆ ಏಪಲ ಶೀರ ಮಲ್ಪುಂಡ ಐತೆ ಡಬಲ್ ನಮ್ಮ ನೀರು ಪಾಡೋಡಾಪುಂಡು ಇನಿ ಅನ್ನೊಂದು ವಡಕ್ ಒಂತೆ ಕಮ್ಮಿ ನೀರು ಪಾಡೊಂದುಲ್ಲೆ ಒಂದೊಂಜಿ ನಿಕುಲು ನೆನಪ್ದಿಲೆ ಶೀರ ಮಲ್ಪನೆ ಏಪಲ್ ಅಂಚನೆ ನಮ್ಮ ರವತ ಶೀರ ಮಲ್ಪುವಡ ಒಂಜಿ ಕಪ್ಪುಗೆ ತೊಂಡಡ ಐಕೆ 2 ಕಪ್ ನೀರು ಪಾಡೋಡಾಪುಂಡು ಅಂಡ ವಡ ಮಲ್ಪನಾಗ ಒಂತೆ ಕಮ್ಮಿ ನೀರು ಪಾಡೋಡು ಬಕ ನಮ್ಮ ಓ ರವಾಗೆ ತೊಂದ ಅಂಚೆ ತೂದು ಮಲ್ಪೋಡಾಪುಂಡು ನೀರು ಪಾಡ್ದು ಲಾಸ್ಟ್ ನಮ್ಮ ನೀರು ಪಾಡ್ದಬೇಕು ಇಂಚ ಕನ್ಸಿಸ್ಟೆನ್ಸಿ ಇಪ್ಪೊಡೈತಾ ಅದ ಗೊತ್ತಾಪುಣ ಒಂಚೂರು ಅಡೆಗೆ ಬೇಯೊಂದು ಬನ್ನಾಗ ಗಟ್ಟಿ ಅವನ್ ಬರ್ಪುಂಡು ಜಾಸ್ತಿ ನೀರು ಪಾಡೋಡ್ಸಿ ಅದಾಗ ನಮ್ಮ ಕೂಲೆ ಇಟ್ಟು ಮಿಕ್ಸ್ ಮಲ್ಪೊಡಾಪುಂಡು ಅಂಡಲ ಅರಿತ ಇಟ್ಟಿನಕ್ಕೆ ಪಾಡೋಡು ಅಂಚಾದು ಒಂತೆ ಪಸೆ ಇತ್ತಂಡೆ ಅವನ್ನಿಟ್ಟು ಜಾಸ್ತಿ ಅದು ನೀರು ಪಾಡೋಡ್ಚಿನಕ್ಕೆ ಸರಿ ಮಿಕ್ಸ್ ಮಲ್ತ ನೋಡು ಗಂಟೆ ಆದಿಪ್ಪರೆ ಬಲ್ಲಿ ಐಕೆ ರವಕ್ಕೆ ನೀರು ಪಾಡ್ನಾಗ ಯಾರನ್ನೆಲ್ಲ ಹೆಲ್ಪ್ಗೆ ತೊಂದ್ರೆ ನಮ್ಮ ಅಂಚ ಮಿಕ್ಸ್ ಮಲ್ತೊಂದಿತ್ತೇಡ ನೀರು ಬೇತೆಗಲ್ಡ ಪಾಡ್ರೆ ಬಂದು ಅಂಚ ಮಿಕ್ಸ್ ಮಲ್ತೊನ್ಲೆ ಯಾನ್ಲ ಅಂಚನೆ ಮಲ್ತೀನಿ ಇಚಿಂದ ಅಂಡ ರವ ಗಂಟೆ ಆಪುಣ ಒಂಜಿ ಕಡೆಟ್ ಮಾತ್ರ ಯಾನ ಚಪ್ಪೆ ನೀರು ಯೂಸ್ ಮಲ್ತೆ ಬೆಚ್ಚ ನೀರು ಪಾಡೊಂದು ಇಜ್ಜಿನೆಕ್ ಸರಿ ಮಿಕ್ಸ್ ಆಂಡ್ ಅಂತೆ ಗಟ್ಟಿಲ ಅವನ್ ಬತ್ತಂಡು ಒಂದು ಚಪ್ಪೆ ಅವರ ಬಿಡೋಡು ಅದ ಟೆನ್ ಮಿಕ್ಸ್ ಮಲ್ತೊಂದುಲ್ಲ ಇತ್ತೇನು ಗ್ಯಾಸ್ ಬಂದ್ ಮಲ್ದೆ ಇತ್ತೆ ಒಂದು ಚಪ್ಪೆ ಆತನು ಒಂಜಿ ಬೇತನೆ ಬಾಜನ ಪಾಡ್ದಿಗೆ ತೊಂದೆ ತೆನ್ನಕ್ಕೆ ಅರಿತೆ ಇಟ್ಟು ಪಾಡೊಂದುಲ್ಲೆ ಅರಿತೆ ಇಟ್ಟು ಪಾಂಡ ಪಿದೈ ಮರ್ಗಿಲ್ ಕ್ರಿಸ್ಪಿ ಆದ್ ಬರ್ಪುಂಡು ಉಲೈ ಸಾಫ್ಟ್ ಆದ್ ಇಪ್ಪುಂಡು ಒಂದು ವಡ ಸರಿ ಮಿಕ್ಸ್ ಮಲ್ತೊನ್ವೇನಿತ್ತೆ ಇತ್ತೆ ರೆಡಿ ಮಲ್ತದಿಗೆ ತೊಂದೆ ಇಂಚಿಡೆನ್ ಕಡಾಯಿಡು ಎಣ್ಣೆಲ ದೀತೆ ಬೆಚ್ಚಗು ಎಣ್ಣೆ ಸರಿ ಬೆಚ್ಚ ಆವಡು ವಡ ಇಂಚ ಉರುಂಡೆ ಮಲ್ತದು ಇಂಚ ಶೇಪ್ ಕೊರ್ದು ಎಣ್ಣೆಗೆ ಬಿಡೋಡು
ಒಂಜೊಂಜಾದ ಇಂಚ ಪಾಡನೋಡು. ಇತ್ತೆ ಗ್ಯಾಸ್ ಮಾತ್ರ ಮೀಡಿಯಮ್ ದಿಲೆ, ಫಾಸ್ಟ್ ಗ್ಯಾಸ್ ದಿ ಒಡ್ಚಿ ಒಂದು ಪಿದೆ ಮರಗಿಲ್ಲ ಉಲೆ ಮರಗಿಲ್ಲ ಸರಿ ಕಾಯೋಡು ಐಕಾದು ಗ್ಯಾಸನ್ನು ಮೀಡಿಯಮ್ ದಿಲೆ. ಒಂಜಿ ಸೈಡ್ ಕಾಯ್ದೆ ಬೊಕ ಕುಡಂಜಿ ಸೈಡ್ ಟರ್ನ್ ಮಲ್ಪಾಡ್ಲೆ ಇಂಚ. ಸರಿ ಕಾಯ್ದಿಚ್ಚಿ ಅದೊಟ್ಟು ಕಾಯನ್ ಬೈದಲ್ ನಮ್ಮ ಉರ್ದು ಪಾಡ್ದು ನನ್ನಿತ್ತಿ ಇದು ಪೂರ ಮಲ್ಪರೆಗೆ ಟೈಮ್ ತಗೊಂಡು ಪಕ್ಕನೆ ಬೋಡುಂದಾಂಡ ಇಂಚವರ ಟ್ರೈ ಮಲ್ತುಲೆ ಇತ್ತೆ ಒಂದು ಕಾಯ್ದುಂಡು ಕಲ್ಲರ್ಲ ಆಯ್ಕೆ ಬೈದುಂಡು ಬೊಕ ಸರಿ ಅದು ಕಾಯ್ದಿಲ್ಲ ಬೈದನೊಂದು ನನಗೆ ತೊಂದುಲ್ಲೆ. ಬೊಕ್ಕ ಜೋಕ್ಲಿಗೆ ಟಿಫಿನ್ ಬಾಕ್ಸ್ ಸಿಗ್ಲ ಪಾಡೊಲಿ ಒಂದು ಬೇಗ ಹಾಪುಂಡು ಕಾಂಡೆ ಕಾಂಡೆಲ್ಲ ಲಕ್ಕದು ರಪ್ಪ ಮಲ್ಪರೆ ಹಾಪುಂಡು ಮಸ್ತ್ ಟೈಮ್ ತಾಗುಜಿ ನಿಕ್ಕದಲ್ಲ. ಇತ್ತೆ ಒಂದು ಎಣ್ಣೆ ಕಾಯ್ದುಂಡು ನೆಕ್ಕೆಯನ್ನು ಕುಡೋರ ಪಾಡ್ವೆ. ಫಸ್ಟ್ ಟೈಮ್ ಪಾಡ್ನಾಗ ಒಂತೆ ಕಮ್ಮಿ ಪಾಡ್ದಿಪ್ಪುಡು, ಸೆಕೆಂಡ್ ಟೈಮ್ ಜಾಸ್ತಿ ವಡ ಪಾಡೊಂದುಲ್ಲ ನೆಕ್. ಒಂದು ಸೈಡ್ ಕಾಯ್ದಿನೇನು ಒಂದೇನು ತಿರ್ಗದ್ ಪಾಡೊಂದುಲ್ಲೆ. ಒಂದೆನ್ನ ವಡ ರೆಡಿ ಆವನ್ ಬೈದು ನಿತ್ತೆ ಒಂದೇ ನನಗೆ ಒಂಚು ಪ್ಲೇಟಿಗೆ ಚೆನ್ನ ರವ ವಡ ರೆಡಿ ಆತಂಡು ನಿಕ್ಲು ರೆಂಚ ಟ್ರೈ ಮಲ್ತೂಲೆ ಒಂದು ಚಟ್ನಿ ದೊಟ್ಟುಲೆ ಎಡ್ಡೆ ಹಾಕೊಂಡು ಟೊಮೆಟೊ ಕೆಚಪ್ ದೊಟ್ಟುಲ ಮಸ್ತ್ ಟೇಸ್ಟ್ ಹಾಕೊಂಡು ಒಂದು ನಿಕ್ಲು ಎಂಚ ಟ್ರೈ ಮಲ್ಪನೆ ನಿಗಲ್ಲ ಎಂಚ ಅನ್ಪಂದಿಂಕ್ ಕಮೆಂಟ್ ಮಲ್ತು ಪನ್ಲೆ. ಅರ್ಧ ಗಂಟೆದೊಲೆ ಪೂರ ಒಂದು ಮಲ್ತದ್ದು ರೆಡಿ ಹಾಕೊಂಡು ಜಾಸ್ತಿ ಟೈಮೇ ತಾಗೂಚು ನಿಕ್ಲು ರೆಂಚ ಟ್ರೈ ಮಲ್ತಾ ಬೊಕ್ಕ ಎಂಚ ಅನ್ಪಂದು ಪನ್ಲೆ ಇಂಕ್ ಇತ್ತೇನೊಂದು ವಡ ನಿಕಲ ಒಂಚಿ ಕಟ್ ಮಲ್ತು ತೋಜವ ಎಂಚ ಆತನ್ನದು ಪನ್ಪೆ. ಇದು ಕ್ರಿಸ್ಪಿ ಅದು ಸಾಫ್ಟ್ ಆದಿಪ್ಪುಂಡು ಉಳ್ಳಾಡು ಮದ್ದು ವಡತ ಲೆಕ್ಕನೆ ಟೇಸ್ಟ್ ಬರ್ಪುಂಡು ಅವರ ಟ್ರೈ ಮಲ್ಪ್ಲೆ. ಓಕೆ ಬಾಯ್.